एवरेज तोली कापू उंटा एवरेज 21.8 कोरुंदुंडु मैलेज वेलकम बैक टू दी चैनल सेट बॉक्स फिल्म्स एंजल पूरकुल्ल नम सुरत्कल पोंदुल्ल मिस्टर वै कार्बन क्लीनिंग एडगे निकुल किलर गोतु एना लास्ट नवंबर पंड लास्ट ईयर ಒಂಜಿ ಗಾಡಿ ಸರ್ವಿಸ್ ಮಾಡ್ತಿತ್ತೆ ಪಂಡ ಕಾರ್ಬನ್ ಕ್ಲೀನಿಂಗ್ ದ ಸರ್ವಿಸ್ ನಾವು ದೇಕ್ ಪಂಡ ಆಯ್ತಾ ಬೊಕ್ಕ ಇಂಕ್ ಮಸ್ತ್ ಡಿಫ್ರೆನ್ಸ್ ತೋರಿತ್ತು ಗಾಡಿ ಪಂಡ ಮೈಲೇಜ್ ಉಪ್ಪಡು ಪಿಕಪ್ ಉಪ್ಪಡು ಬೊಕ್ಕ ಗಾಡಿದ ಬ್ರೀತಿಂಗ್ ಪೂರ ಎಡ್ಡೆ ಹಾಕೊಂಡು ಇತ್ತೆ ಕುಡುಸಲ ಮಲ್ವ ಆಲ್ಮೋಸ್ಟ್ ಒಂದು ವರ್ಷ ಆದುಪ್ಪು ಇತ್ತೆ ಕೆಲವು ಕಾರ್ಬನ್ ಜಿಂಜಿದುಪ್ಪು ತವೇನು ಕ್ಲೀನ್ ಒಪ್ಪರೆ ಪೋಯಿ ಮೇಸ್ಟರ್ ವೈ ಕಾರ್ಬನ್ ಕ್ಲೀನಿಂಗ್ ದಡೆಗೆ ಸುರತ್ಕಲ್ ಟು ಕಾಟಿಪಾಲ ಓಪನ್ ರೋಡ್ ಉಂಟು ನಾಕಲ್ಲ ಇತ್ತೆ ಬೇತಾಲ್ ಓಪನ್ ಮಂದಿರ್ಗೆ ಪಂಡ ದುಂಬು ಚೂರು ಪಿರತ್ತರು ಇತ್ತೆ ಚೂರು ದುಂಬು ಅಂಚಿ ಹೊಸ ಶಾಪ್ ಓಪನ್ ಆತ ನಾಕಲ್ಲ ಇತ್ತೆ ಪೋಯಿ ಒಂದು ವರ್ಷ ಆಲ್ಮೋಸ್ಟ್ ಮಾತದೆ ಲಾಸ್ಟ್ ನವಂಬರ್ ಮಂದಿನಿ ನಾನು ಕುಡಸಲ ಮಲ್ಪುಗ ಮೈಲೇಜ್ 17-18 ಕೊರುಂದುಂಡು ಅತ್ತೆ ಮೈಲೇಜ್ ನೆತ್ತ ಅವು ಲಾಸ್ಟ್ ಟೈಮ್ ಮಲ್ತಿನ ಬೊಕ್ಕ ಕೊಂಚ 20-22-21 ಮುಟ ಮೈಲೇಜ್ ಕೊರುತ್ತು ಗಾಡಿದ ಸೊ ಒಂದಾಯಿನ ಬೊಕ್ಕ ತೂಕ ಏತಾಪುಂಡು ಮೈಲೇಜ್ ನೆತ್ತ ಇತ್ತ ಪೋಯಿ ಅಡೆಗೆ ಸುರತ್ಕಲ್ಗೆ ಅಡೆ ಪೋಯಿನ ಬೊಕ್ಕ ನಿಕ್ಕೆಲೆಗಾನು ಆಯ್ತಾ ಪ್ರೊಸೆಸ್ ಎಂಜಾಲ್ ಪೋಯಿನ ತುಳಿಪ ಕರೆಕ್ಟ್ ಅದು ಮುಲ್ಪ ಬೈದ ಆ್ಯಕ್ಚುಲಿ ಶಾಪ್ ದುಂಬು ಫಸ್ಟ್ ಇಡ್ತೀನಿ ಲಾಸ್ಟ್ ಟೈಮ್ ಬಂದಿದೆ ಇತ್ತೆ ಲಾಸ್ಟ್ ಪಂಡ್ಯಾನು ವೀಡಿಯೋಡು ಬಂದಾಗ ಇತ್ತೆ ದುಂಬ ಇದೆ ಚೂರು ಅಲ್ಪ ಜಾಸ್ತಿ ದೂರ ಅಜ್ಜಿ ಲಾಸ್ಟ್ ಇತ್ತಿನ ಡೆಸ್ಟಿನೇಷನ್ ಚೂರು ದುಂಬ ರೈಟ್ ಹಿಡಿದಿಕ್ಕೊಂಡು ನಮಗೆ ಒಂದು ತೂವಲಿ ಸರ್ ಮುಲ್ಪ ಪೋಲೇರು ಸರ್ ನಮಸ್ತೆ ನಮಸ್ತೆ ಮಲ್ತದ ಲಾಸ್ಟ್ ಟೈಮ್ ನವಂಬರ್ ಮಲ್ದಿನಿ ನವಂಬರ್ 12-14 ಮಲ್ದಿತ್ತ 1 year ಒನ್ ಇಯರ್ ಅಂಡ್ ಸೊ ಇಟ್ ಬಂದಿತ್ತು ಲಾಸ್ಟ್ ಟೈಮ್ ಒನ್ ಇಯರ್ ಬಣ್ಣ 1 year ಮಲ್ತಂತನ 1 year ಗಂದತ್ತು 15-20,000 ಕಿಲೋಮೀಟರ್ ಒಂದ್ಸರಿ ಮಲ್ತಂಡೆ ಆ ಥರ ನಾದಿನ ಗಾಡಿ ಸ್ವಲ್ಪ ಅವಾಗ 20,000 ಹತ್ತಿನಿ 40,000 ಅಮ್ಮತ್ತಂಡೆ ಅಂದಂದು ಕೊಡಸಲ ಮಲ್ಪಗ ಲಾಸ್ಟ್ ಟೈಮ್ ಮಲ್ದಿನ ಅವಾಗ ಎಡ್ಡೆ ಮೈಲೇಜ್ ಪಂಜಿತೇನೆ ಗಳಿಗೆ ಎಡ್ಡೆ ಮೈಲೇಜ್ ಪಿಕಪ್ ಪೂರ ಜಾಸ್ತಿ ಆಗುತ್ತೆ ಗಾಡಿದ ಕೂಡ ಮಲ್ಪಗ ಇತ್ತೆ 70 ಲಾಸ್ಟ್ ಮಲ್ತಿನ ಅವಾಗ ಹಿಂಗೆ 20-21 ಕೊಡ್ತೀನಿ ಮೈಲೇಜ್ ಇತ್ತೆ 18 ಉಂಡು ಕೂಡ ಜಾಸ್ತಿ ಬರೋತಾ ಅದು ಕಾರ್ಬನ್ ಫುಲ್ ಫಿಲ್ ಅದು ಬಣ್ಣ ಮಸ್ತ್ ರನ್ ಅಪ್ ಗಾಡಿಯನ್ನು ಇತ್ತೆ ಶುರು ಮಲ್ಪಗ ಪ್ರೊಸೆಸ್ ಐತೆ ನನಗೆ ಲಾಸ್ಟ್ ಬಿಡಲ್ ದುಪ್ಪೋರು ಇತ್ತೆ ಹೊಸ ಅಂಗಡಿ ಕೂಡ ಪ್ರೊಸೆಸ್ ಮಾಡ್ತಲ್ಲ ಸ್ಟಾರ್ಟ್ ಸರ್ ಮಲ್ಪಲಿ ಲಾಸ್ಟ್ ಟೈಮ್ ಫಿಲ್ಟರ್ ಇತ್ತು ಫಿಲ್ಟರ್ ಬರ್ದ ಐತನ ಲಾಸ್ಟ್ ಟೈಮ್ ಐತನ ಓಕೆ ಡೀಸೆಲ್ ಕಾರ್ ಪೂರ ಹೋಗಿ ಇಂಜಿನ್ ನೆಕ್ಕಂಗ ಇಂಜಿನ್ ತಿಕ್ಕೊಂಡೆ ಡೀಸೆಲ್ ಕಾರ್ ಪೂರ ಅವನಕ್ಕೆ ಇಂಜಿನ್ ತಿಕ್ಕೊಂಡೆ ಡೀಸೆಲ್ ಪೂರ ಏರ್ ಫಿಲ್ಟರ್ ಪೆಟ್ರೋಲ್ ಮತ್ತೆ ಪೆಟ್ರೋಲ್ ಗಾಣ ಸಕ್ಷನ್ ಪೈಪ್ ಡಿಸ್ಕನೆಕ್ಟ್ ಮಾಡ್ತದೆ ಆಯ್ತು ಓಕೆ ಫಿಲ್ಟರ್ದ ಪೈಪ್ ರಿಮೂವ್ ಮಾಡ್ತೀರಿ ಮೋಸ್ಟ್ಲಿ ಮೂಲ ಅವೇನು ಪಾಡುವೆ ಲಾಸ್ಟ್ ಟೈಮ್ ಲಕ್ಕನೆ ಅಷ್ಟು ನೆನಪುಂಡು ಸೊ ಫಸ್ಟ್ ಪ್ರೊಸೆಸ್ ಒಂದು ನೈಕ್ ಕನೆಕ್ಟ್ ಮಾಡ್ಕೊಡುತ್ತೆ ತೋಲಿ ಫಿಲ್ಟರ್ದ ಬಾಕ್ಸ್ ತಿಕ್ಕ ದೆತ್ತದು ಈಗ ಪಾಡೊಂದಿಲ್ಲ ಪೈಪನು ಸೊ ಬೈಕ್ ಪೂರ ಏನಲ್ಪ ಅವರು ಬೈಕಿಗೆ ಏರ್ ಫಿಲ್ಟರ್ ಓಪನ್ ಏರ್ ಫಿಲ್ಟರ್ ಓಪನ್ ಸೊ ಒಂದು ಬೈಕಿಗೆ ಮಲ್ಪಡ ಓಕೆ ರಡ್ಡೆಕ್ಲ ಪೂರ ಒಂದು ಪೂರ ಗಾಡಿ ಖಾಲಿ ಕಾರ್ದು ನತ್ತು ಡೀಸೆಲ್ ಕಾರ್ ಪೆಟ್ರೋಲ್ ಕಾರ್ ನತ್ತು ಬೈಕಿಗೆ ಮಲ್ಪರು ಬೈಕಿಗೆ ಮಲ್ತನ ಇಂಜಿನ್ ಎಡ್ಡೆ ಹೆಲ್ತಿ ಅದುಪ್ಪುಂಡು ಸೊ ಬೈಕಿಗೆ ನಮಗೆ ಮೈಲೇಜ್ ಡಿಫ್ರೆನ್ಸ್ ಗೊತ್ತಾಪುಂಡ ಅಂದು ಮಲ್ತಿನಕ್ಲು ಪೂರ ಪಂಡ್ತೇರಿ ಎಡ್ಡೆ ಮೈಲೇಜ್ ಫೀಡ್ಬ್ಯಾಕ್ ಎಡ್ಡೆ ಬೈದಿನ ಅದು ಹೆಂಗೆಲ್ಲ ಗೊತ್ತಿದೆ ಯಾನೆ ಬಿಡ್ತದೆ ಪಂಡ ಯಾನೆ ಮಲ್ದೆ ಲಾಸ್ಟ್ ಇಯರ್ ಹೆಂಗೆಲ್ಲ ಅವಾಗ ಇಂಜಿನ್ ಸ್ಮೂತ್ ಆತನು ಪ್ಲಸ್ ಮೈಲೇಜ್ ಜಾಸ್ತಿ ಆತನು ಒಂಥರ ಆಯ್ತು ಬ್ರೀತಿಂಗ್ ಮೋಸ್ಟ್ಲಿ ಜಾಸ್ತಿ ನಾಯ್ಸ್ ವೈಬ್ರೇಷನ್ ಪೂರ ಕಮ್ಮಿ ಓಕೆ ಇಂಜಿನ್ ಏನತ್ತನಲ್ಲ ಇಂಪ್ರೂವ್ ಅಂದು ಪಂಡ ಕಂಬಷನ್ ಚೇಂಬರ್ ಉಲೈ ಕಾರ್ಬನ್ ಮೊನಾಕ್ಸೈಡ್ ಡೆಪಾಸಿಟ್ ಆದಿಪ್ಪುಂಡತೆ ಪೂರ ಇರೆಗ್ ಸೈಲೆನ್ಸರ್ ಔಟ್ ಆಪುಂಡು ಓಕೆ ಓಕೆ ನಾರ್ಮಲ್ ಇತ್ತೆ ಲಾಸ್ಟ್ ಟೈಮ್ ಅಲ್ತಿನಾಗ ಇತ್ತೆ 15,000 ರನ್ ಆತನ 20,000 ಕಿಲೋಮೀಟರ್ ರನ್ ಆತ ಕೂಡ ಅವೇ ಡ್ರಾಪ್ ಆತಿನ ಮೈಲೇಜ್ ಪಿಕಪ್ ಅವು ಪೂರ ಕೂಡಲ್ಲ ಎವ್ರಿ ಒಂಜಿ 15,000-20,000 ಕಿಲೋಮೀಟರ್ ಒಂದ್ಸರಿ ಮಲ್ತೊಂದಿತ್ತುಂಡ ಈಗ ಅವೇ ಪರ್ಫಾರ್ಮೆನ್ಸ್ ಅಂಚನೆ ಕಂಟಿನ್ಯೂ ಆವಂದಿಪ್ಪುಂಡು ಓಕೆ ಫಸ್ಟ್ ನಮ್ಮ ಮಲ್ಪೊಡು ಪ್ರೈಸಿಂಗ್ ಪಾತ್ರಿಗ ಇತ್ತೆ ಡೀಸೆಲ್ ಕಾರ್ ಗಂಡ ಇತ್ತು ಪಂಡ ಕಾರ್ ಸಿಸಿ ಮಿ ಡಿಪೆಂಡ್ ಆಪುಂಡ ಡೀಸೆಲ್ ಕಾರ್ ಪೋಂಜಿಲ್ಲ ಡೀಸೆಲ್ ಕಾರ್ ಬಂಡ ಎಕ್ಸ್ಯುವಿ ಕಾರ್ ಗಂಡ 2,200 ಎಂಕ್ಲಿಪ್ ಎಕ್ಸ್ಯುವಿ ಕ್ಯಾಟಗರಿ ಕಾರ್ ಗಂಡ ಎಕ್ಸ್ಯುವಿ ಗಂಡ 2,200 ಓಕೆ ನಾರ್ಮಲ್ ಕಾರ್ಸ್ ಗೆ 1,750 ನಮ್ಮ ಸ್ವಿಫ್ಟ್ ಲಾಕತ್ತಿನ ಸ್ವಿಫ್ಟ್ ನಾರ್ಮಲ್ ಗಾಡಿಗೆ ಪೂರ 1,750 ಮಲ್ತಂದಲ್ಲಿ ಬೈಕ್ ಗಂಡ 500 ರೂಪೀಸ್ ಬೈಕ್ 500 ಪೂರ ಆ ಟೈಪ್ ಬೈಕ್ ಸೂಪರ್ ಬೈಕ್ ಬರ್ತಂದ ಸೂಪರ್ 100 cc ಹಿಡಿದು ಮಿತ್ತದ ಬೈಕ್ ಆಯ್ತು ತಿರ್ತ ಟಿವಿಎಸ್ ಲೂನಾ ಪೂರ ಬರ್ಪಣ ಅವು ಪೂರ ಮಲ್ಪುಜಿ 100 cc ಹಿಡಿದು ಮಿತ್ತಂಡ ಪೂರ ಗಾಡಿ ನಮ್ಮ ಪ್ರೊಸೆಸ್ ಅವನು ಸುರ್ಮಲ್ಪು ಇರುತ್ತೆ ಒಂದು ಮಿಷಿನ್ ಆಯ್ತಾ ಓಕೆ ಆಯ್ತಾ ಸ್ಟಾರ್ಟ್ ಮಾಡ್ತಂದ್ರೆ ಒಂದು ಫುಲ್ ಐದನೇ ಸೆಟ್ ಆಗೋದು ಒಂದು ಫುಲ್ಲು
ಒಂದು ಪ್ರೊಸೆಸ್ಗೆ ಎಷ್ಟು ಟೈಮ್ ತಗೊಂಡು ಮತ್ತೆ ಪೈಪ್ ಆಡಿ ಅದರಲ್ಲಿ ಇತ್ತೆ ಒಂಜಿ ಗಾಡಿಗೆ 30 ಮಿನಿಟ್ಸ್ ಪ್ರೋಸೆಸ್ 30 ಮಿನಿಟ್ಸ್ ಪ್ರೋಸೆಸ್ ಬೈಕಿಗೆ ಲಾತೇನಾ ಬೈಕ್ ಗಂಟ 20 ಮಿನಿಟ್ಸ್ ಕಾರ್ಗಾನ 30 ಮಿನಿಟ್ಸ್ ಕಾರ್ಗೆ ಲಾರಿಗೆ ಪೂರಕ್ಲ ಇಡೆ ಬತ್ತಿನ ಒಂದು 45 ಮಿನಿಟ್ಸ್ ನೆಕ್ ಡಿವೈಡ್ ಮಣ್ಣ ಇಡೆ ಬತ್ತಿನ ಅಂದ ಒಂಜಿ ಡ್ರೈವ್ ಪೂರ ಆಪನಾಗ ಟೋಟಲ್ 45 ಮಿನಿಟ್ಸ್ ಕ್ಲಿಯರ್ ಕಂಪ್ಲೀಟ್ ಅಂದ ಸೊ ಪೈಪ್ ಹೊರದಿಕ್ಕ ಅದು ಮಿಷಿನ್ ಆನ್ ಮಾಡ್ತೀರಿ ಇದು ಗಾಡಿದ ಇಂಜಿನ್ ಸ್ಟಾರ್ಟ್ ಮಾಡ್ತೀರಿ ಮತ್ತೆ ನಿಮ್ಗೆ ಪ್ರೊಸೆಸ್ ಸ್ಟಾರ್ಟ್ ಹಾಕೊಂಡು ಮುಲ್ತೋಲಿ ಆಯ್ತು ಪ್ರೊಸೆಸ್ ಸ್ಟಾರ್ಟ್ ಆತಂడి ಓನ ಆಕ್ಸಿ ಹೈಡ್ರೋಜನ್ ಗ್ಯಾಸ್ ಉಂಟತೆ ಅವು ಇತ್ತೆ ಐದು ತುಲ ಹಿಡಿದು ಇಂಜಿನ್ ತುಲ పోతుంది ಅವಲ ಫ್ಲೇಮೇಬಲ್ ಪಂಡ ಅವು ಬರ್ನ್ ಹಾಕೊಂಡು ಇರಿನ ಫ್ಯೂಲ್ ಬರ್ನ್ ಹಾಕೊಂಡತೆ ಐದು ಒಟ್ಟಿಗೆ ಕಂಬೂಷನ್ ಚೇಂಬರ್ ಪಿಸ್ಟನ್ ಇತ್ತೆ ಫ್ಯೂಲ್ ಬರ್ನ್ ಹಾಪನಾಗ ಐದು ಒಟ್ಟೆ ಒಂದು ಬರ್ನ್ ಅದು ಅವು ಮೆಲ್ಟ್ ಆತಿನ ಪೂರ ಸೈಲೆನ್ಸರ್ಡ್ ಔಟ್ ಹಾಕೋಣ ಅಂಚ ಪ್ರೋಸೆಸ್ ಅಂಚದ ಗಾಡಿದ ಇಂಜಿನ್ಗೆ ದಾದ ಎಫೆಕ್ಟ್ ಇಜ್ಜಿ ಕೆಲವು ಕೆಮಿಕಲ್ ಪೂರ ಬಂದ್ಪಿರತ್ತೆ ಅಂಚನೆ ದಾದ ಎಫೆಕ್ಟ್ ಇಜ್ಜಿ ಪಂಡ ಅವು ಬರ್ನ್ ಆದ ಸೀದಾ ಪಿದ ಔಟ್ ಆಫ್ ಪ್ರೊಸೆಸ್ ಆಲ್ಮೋಸ್ಟ್ ಕಂಪ್ಲೀಟ್ ಆಗಿ ಹಾಫ್ ಆನ್ ಅವರ್ ಅಣ್ಣ ಸುಮ್ಮಂತದ್ದು ಹಾಫ್ ಆನ್ ಅವರ್ ಆಗಿ ಡನ್ ಗಾಡಿದ ಫುಲ್ ಇತ್ತೆ ಕಾರ್ಬನ್ ಕ್ಲೀನ್ ಆದ್ಬಿಟ್ಟು ನನಗೆ ಪಿರಪೋನಾಗ ಆಯ್ತು ಮೈಲೇಜ್ ಇಂಚ ಹೆಂಗೆ 16-17 ಬರುತ್ತೆ ಮೈಲೇಜ್ ಫಸ್ಟ್ ಬಂದಾಗಿತ್ತೆ ಸೊ ಏತ್ ಇನ್ಕ್ರೀಸ್ ಆಪನ್ ತೂಕ ಫೋನಾಗ ಒಂದು ಆಯ್ತು ಕರೆಕ್ಟ್ ಫೈಟ್ ನಮಗೆ ಒಂದು 8 ಕಿಲೋಮೀಟರ್ ನಮಗೆ ಗೊತ್ತಾ ಸರ್ ಒಂಜಿ 40 ಕಿಲೋಮೀಟರ್ ರನ್ ಆನಾಗ ಆಟೋಮೆಟಿಕ್ ಇಂಜಿನ್ ದ ಸೌಂಡ್ ಉಂಡತೆ ಅವು ನಾಯ್ಸ್ ಕಮ್ಮಿ ಆಪನ ವೈಬ್ರೇಷನ್ ಕಮ್ಮಿ ಅಪ್ಪ ಇಲ್ಲಿ ಆಟೋಮೆಟಿಕಲಿ ಗೊತ್ತಾಗ್ತದೆ 40 ಕಿಲೋಮೀಟರ್ ಅನ್ನಾಗ ಗೊತ್ತಾಗ್ತದೆ ಸರಿ ಬರ್ತಿನಂಡ ಒಂದು ಅಪಾಯಿಂಟ್ಮೆಂಟ್ ಜಲ್ದಿ ಬರೋಣ ಅಂಚೆ ಸರ್ ಒಂಜಿ ಕಾಲ್ ಮಲ್ತ್ ಬತ್ತಂಡ ಏಟೆ ಪುಣೆ ಬಣ್ಣ ಬೇತೆ ಗಾಡಿ ಪೂರ ಇತ್ತಂಡ ನಾನು ಪನೋಲಿ ಅದು ಈಗ ಟೈಮಿಂಗ್ ಒಂಜಿ ಕೊರೋಲಿ ಟೈಮಿಂಗ್ ಲ ಕೊರೋಲಿ ಯಾಕಂದ್ರೆ ಬರತ್ತಂಡ ಆಯ್ತು ಡಿಸ್ಪ್ಲೇ ನಂಬರ್ ಬರೋದು ಮತ್ತೆ ಅಡ್ರೆಸ್ ನಂಬರ್ಲ ಬರೋದು ಅಡ್ರೆಸ್ ಮತ್ತೆ ಡಿಸ್ಕ್ರಿಪ್ಷನ್ ಉಪ್ಪುಂಡು ಲೊಕೇಶನ್ ಪಾಡುವ ಡಿಸ್ಕ್ರಿಪ್ಷನ್ ಸೊ ಇಡೀ ಕಾಲ್ ಮಲ್ತು ಬಲ್ಲ ಇದೇ ಬಣ್ಣ ಮಸ್ತ್ ಗಾಡಿ ಇತ್ತನಗಳಿಗೆ ಪ್ರಾಬ್ಲಮ್ ಹಾಕೊಂಡು ಈಗ ಮತ್ತೆ ಕಾಪಾಡು ಹಾಕೊಂಡು ಸೊ ಹಾಫ್ ಆನ್ ಅವರ್ದಾಗ ಅಲ್ಲಿ ಬೇಲೆ ಒಂದು ಬರೋದು ಒಂದು ಕಾಲ್ ಮಲ್ತು ಬತ್ತನ ಟೈಮಿಂಗ್ ಬಂದ್ಪೇರಿ ಈಗ 5 ಗಂಟೆ ಬರೋದು ಒಂದು ಅವಾಗ ಸೆಟ್ ಮಾಡ್ಕೊಂಡು ಫೋನ್ ಮಲ್ತಂಡ ಫೋನ್ ಮಲ್ತನ ಈಗ ನಿಮ್ಮ ಪಕ್ಕ ಕಾಪಾಡು ಹಾಕು ಮುಲ್ಪ ಅಂದ ಬಣ್ಣ ಬೇತೆ ಗಾಡಿ ಪೂರ ಇತ್ತಂಡ ಹಾಫ್ ಆನ್ ಅವರ್ 1 ಅವರ್ ವೆಯ್ಟ್ ಮಾಡ್ಕೊಂಡು ಟೈಮ್ ಬತ್ತನ ನಾನು ಫೋನ್ ಮಲ್ತಂಡ ಟೈಮಿಂಗ್ ಬಂತೆ ಆ ಟೈಮಿಂಗ್ ಬತ್ತಂಡ ನಮ್ಮ ಗಾಡಿ ಕಂಪ್ಲೀಟ್ ಅಂಡ್ ಹಾಫ್ ಆನ್ ಅವರ್ದಲ್ಲೇ ಈ ಗಾಡಿದ ಒಂದು ಪುರ ಅಂಡ್ ಇದು ಈ ಡ್ರೈವ್ ಹೋದರ್ಕ ಸರ್ ಗಾಡಿ ಬರೋದಿಲ್ಲ ನಮ್ಮ ತೂಕ ಎಂಚಾಪನ್ ಗಾಡಿಂದಿದೆ ಆ್ಯಕ್ಚುಲಿ ಇತ್ತ ಗೊತ್ತಾಬುಜಿ ನಮ್ಮ ಒಂದು 40 ಕಿಲೋಮೀಟರ್ ಸೈನ್ ಮುಖ ಗೊತ್ತಾಪ ಅಂತೀರಿ ತೂಕ ಎಂಚಾಪನ್ ಗಾಡಿಂದು ಒಂಚೂರು ಗಾಡಿ ರೇಸ್ ಮಲ್ತದೆ ರನ್ ಮಲ್ಪನಾಗ ಇರೆಗ ಐತು ಉಲ ಇಪ್ಪನ ಪೂರ ಕಾರ್ಬನ್ ಮೋನಾಕ್ಸೈಡ್ ಉಂಟು ಪೂರ ಔಟ್ ಎಕ್ಸಾಸ್ಟ್ ಹಿಡಿದು ಔಟ್ ಆಪುಂಡು ಐದು ಪಕ್ಕ ಇರೆ ಗಾಡಿದ ಪಿಕಪ್ ಪೂರ ಜಾಸ್ತಿ ನನ್ನ ರನ್ ಮಲ್ತದ ಪೋಪರತೆ ರಿಟರ್ನ್ ನಾರ್ಮಲಿ ಒಂದು 30 ಕಿಲೋಮೀಟರ್ ರನ್ ಮಲ್ಪರತೆ ಹೈಟ್ ಇರೆಗೆ ಫುಲ್ ಕ್ಲಿಯರ್ ಗೊತ್ತಾಪುಂಡು ಇರೆಗೆ ಇಂಜಿನ್ ದ ನಾಯ್ಸ್ ಪಿಕಪ್ ತುಂಬುದತ್ತೆ ಲೆಫ್ಟ್ ಪಾಸ್ ಆತಂದು ದುಂಬೋಲ್ ಪೆತ್ತಿನ ಬಂದ ಐದು ಚೂರು ದುಂಬು ನಮಗೆ ತುಂಬ ಆ್ಯಕ್ಚುಲಿ ಅದನ್ನ ಬ್ರಿಡ್ಜಿಗೆ ಕ್ರಾಸ್ ಆಗುತ್ತೆ ರೈಲ್ವೆ ಬ್ರಿಡ್ಜ್ ಕ್ರಾಸ್ ಆಗುವಾಗ ಕಾಟಿಬಲ್ಲ ರೋಡು ಲೆಫ್ಟ್ ಸೈಡ್ ಇತ್ತು ಚೂರು ದುಂಬು ಅಲ್ತದ ಒಂಜಿ 500 ಮೀಟರ್ಸ್ ಅದೇ 500 ಮೀಟರ್ಸ್ ರೈಟ್ ಸೈಡ್ ತಿಕ್ಕೊಂಡು ಇಲ್ಲಿ ಬರೋದು ತುಂಬ ಅಪಾಯಿಂಟ್ಮೆಂಟ್ ಒಂಜಿ ಇದು ತುಂಬಲೆ ದೇವಣ್ಣ ಗಾಡಿ ಇತ್ತು ನನಗೆ ನಿಗಲು ಬತ್ತು ಮುಲ್ಪ ಕಾಪಾಡು ಹಾಕೊಂಡು ಸೊ ಟೈಮಿಂಗ್ ಕೊಡ್ಪೇರು ಅವು ಟೈಮಿಂಗ್ ಬತ್ತು ಮುಲ್ಪ ಆಗ್ತದೆ ಒಂದು ಕಾರ್ಬನ್ ಒಂದು ಮಾತನಾಡು ಮತ್ತೆ ಪೋಯಿ ರಿಟರ್ನ್ ಪೋಂದಿಲ್ಲ ಆಯ್ತು ಬಗ್ಗೆ ಪಿರ ಇಲ್ಲ ಪೋನಾಗ ಮೈಲೇಜ್ ಆ್ಯಕ್ಚುಲಿ ಎಂಕ್ 16-17 ಕೊಡೋದುಂಡು ಪಿರವನ್ನ ಎತ್ತು ಒಂದು ರೆಡ್ ಅಲ್ಲ ಜಾಸ್ತಿ ಲಾಸ್ಟ್ ಟೈಮ್ ಎರಡು ಮೂಜಿ ಮೈಲೇಜ್ ಜಾಸ್ತಿ ಕೊಡುತ್ತುಂಡು ಒಂದು ಪ್ರಾಸೆಸ್ ಮಲ್ತಿನ ಬೊಕ್ಕ ಇನ್ನಿತುಗೆ ಒಟ್ಟು ಎತ್ತಿಕ್ಕು ಮೈಲೇಜ್ ಎಂದು ಕಾಪು ಹೋನಾಗ ಎಂತ ಹೋಯ್ತು ಏತ್ ಮೈಲೇಜ್ ತಿಕ್ಕದ ನಿಗಲಿಗೆ ಪೋನ ತುಜುಪೋಯ್ ಕಾಟಿಪಲ್ಲೆ ರೋಡ್ ಬಂದಾಗ ನಮ್ಮ ಮುಲ್ಪ ರೈಟ್ ಸೈಡ್ ತಿಕ್ಕೊಂಡು ನಮಕ್ ಎದುರು ತೋಲಿ ಮಿಸ್ಟರ್ YUK ಕಾರ್ಬನ್ ಸರ್ವಿಸ್ ಎಂದು ಇಂಜಿನ್ ಡಿಕಾರ್ಬನೈಸ್ ಪ್ರಾಸೆಸ್ ಪೂರ ಮುಗಿಂಡು ಗಾಡಿದ ಮತ್ತೆ ಇಲ್ಲ ಪೆದ್ದಾಡಗ ತೋಲಿ ನಂಬರ್ ಅಲ್ಪ ಬೋರ್ಡ್ ಬರೋದುಂಡು ಡಿಸ್ಪ್ಲೇ ಬರೋದುಂಡು 2 ಇಯರ್ ಗಾಡಿದ ಫುಲ್ ಕಂಪ್ಲೀಟ್ ಪ್ರೊಸೆಸ್ ಮಸ್ತ್ ಥ್ಯಾಂಕ್ಸ್ ಇರಗೆ ಒಂದು ವರ್ಷ ಪಕ್ಕ ಮೀಟ ಒಂದಿಲ್ಲ ಅಂಚನೆ ಗಾಡಿದಲ್ಲೈತೆ ಫುಲ್ಲು ಪೂರ ಡಿಕಾಂಬಿನೇಸ್ ಮಂತ್ಕೊಡಿರಿ ಆಯ್ತು ಎಫೆಕ್ಟ್ ನಿಗಲಿಗೆ ಪ್ರಾಪರ್ ಐತೆ ಫೋನ್ ಒಂದು 30 ಕಿಲೋಮೀಟರ್ಸ್ 30 ಕಿಲೋಮೀಟರ್ಸ್ ಆಯ್ನ ಮಕ್ಕಳಿಗೆ ತೋರಿಸ್ಬೋದು ಮೈಲೇಜ್ ಕೊಡ್ಕೊಂಡು ಪಿಕಪ್ ಲೈತೆ ಆಲ್ಮೋಸ್ಟ್ ಫೀಲ್ ಹಾಕೊಂಡು ಫೋನಾಗ ಸೌಂಡ್ಲ ಒಂದು ಸ್ಮೂತ್ ಹಾಕೊಂಡು ಸೊ ಈಗೆಲ್ಲ ಬರ್ರೆ ಇತ್ತಂಡ ಇಡೀ ಬರೋಲಿ ಮತ್ತು ನಂಬರ್ ಡಿಸ್ಪ್ಲೇ ಬರೋದು ಇಡೀ ಬಲೆ ಬತ್ ಕಾಲ್ ಮಾಡ್ತಾ ಬಲೆ ಬಂದಾಗ ಏಮಂಡ ಗಾಡಿ ಅಪ್ಪನ ಟೈಮಿಂಗ್ ಕೊಟ್ಬಿರ ಆ ಟೈಮಿಂಗ್ ಬರ್ತೀನಿ ನಾನು ಇಡೀಗೆ
ಒಂದು ಹಾಫ್ ಆನ್ ಅವರ್ 45 ಮಿನಿಟ್ಸ್ದಲ್ಲಿ ಗಾಡಿ ಕಂಪ್ಲೀಟ್ ಆಗ್ಬೋದು, ಪ್ರೊಸೆಸ್ ಕಂಪ್ಲೀಟ್ ಆಗ್ಬೋದು. ಥ್ಯಾಂಕ್ ಯು ವೆರಿ ಮಚ್ ಸರ್. ವೆಲ್ಕಮ್ ಮಾತಾರೆಗಳ ವೆಲ್ಕಮ್. ಥ್ಯಾಂಕ್ ಯು. ಬರ್ಪುನಕ್ಲಿದ್ದೇನೆ ಒಂಜಿ ಕಾಲ್ ಮಲ್ತು ಬಲ್ಲೆ ಪಂಡ ಫ್ರೀ ಇಪ್ಪುನಾಗ ಒಂಜಿ ಆ ಟೈಮಿಂಗ್ ಕೊರ್ಪೆ ಆ ಟೈಮಿನ ಬತ್ತಂಡ ಇರೆಗ್ಲ ಒಂಜಿ ಈಸಿ ಆಪುಂಡು ನರ್ಸೆಲ್ಲ ಮುಟ್ಟನೆ ಉಡುಪಿದಾಗಲಿಗೆ ಮುಟ್ಟಾಪುಂಡು ಮಿಡ್ಲ್ ಉಂಡು ಅಂದ ಕುಡ್ಲದಾಗಲಿಗೆ ಕುಡ್ಲದಾಗಲಿಗೆ ಆರಾಮ. ಓಕೆ ಪಿರಪೋನು ಇರಲಾಗ ಮೈಲೇಜ್ ತೋಲಿಯನ್ನ 17.8 ಕೊರೊಂದುಂಡು ಪಂಡ 17 to 17.8 ಕೊರೊಂದುಂಡು. ತೂಕ ಕಾಪು ಡಿಸೈನಾಗಿ ಏತ್ ಮೈಲೇಜ್ ಜಾಸ್ತಿ ಆಪುಂಡು ತೂಕ ಅದು ಗಾಡಿದ 16 to 17 ಕೊರುತ್ತದೆ ನಿಜ ಮುಟ್ಟ ಕಾರ್ಬನ್ ಕ್ಲೀನ್ ಮಲ್ಪಂದೆ ಕಾರ್ಬನ್ ಕ್ಲೀನ್ ಆಗಿ ಬೊಕ್ಕ ಮೈಲೇಜ್ ಕೊರ್ಪುಂಡು ತೂಕ ಈಗ ಕಾಪು ಚೆನ್ನಾಗಿ ತುಚಿಪೋಯಂದು 30-40 ಕಿಲೋಮೀಟರ್ ಪಕ್ಕ ಗೊತ್ತಾಪುಂಡಂತ ಒಂದು ರಿಸಲ್ಟ್ ಅಣ್ಣ ಮುತ್ತೂರ್ದು ಇಲ್ಲಾಗ ಒಂಜಿ 25-30 ಕಿಲೋಮೀಟರ್ಸ್ ಉಂಡು ಸುರತ್ಕಲ್ ನಮ್ಮ ಇಲ್ಲಾಗ ತೂಕ ಅಂಚಾಪುಂಡು ಕಾಪು ಚೆನ್ನಾಗಿ ನಿಖಿಲ್ ತುಚಿಪೋಯಂದು. ಸೊ ಇದು ಅವರೇಜ್ ತೋಲಿ ಇವಾಗ ಕಾಪು ಉಂಟು ಅತ್ತ ಅವರೇಜ್ 21.8 ಕೊರೊಂದುಂಡು ಮೈಲೇಜ್ ಯಾಕಡೆ 17.8 ಕೊರುತ್ತುಂಡು. ಸೊ ನಿಖಿಲಿಗೆ ನೆಟ್ಟ ಗೊತ್ತಾಪುಂಡು ಗಾಡಿದ ಡಿಫ್ರೆನ್ಸ್ 21.8 ಕೊರೊಂದು ಗಾಡಿ ಯಾಕಡೆ 17.8 ಕೊರುತ್ತುಂಡು. ಒಂಜರ ರಡ್ಡು ಚಿಲ್ಲರೆ ಮೈಲೇಜ್ ಜಾಸ್ತಿ ಉಂಟು. ಸೊ ಒಂದು 30 ಕಿಲೋಮೀಟರ್ಸ್ ರೇಂಜ್ ಗೊತ್ತಾಪುಂಡು ನಮಗೆ ನೆತ್ತ ಎಫೆಕ್ಟ್. ಮಸ್ಟ್ ಥ್ಯಾಂಕ್ಸ್ ನಮ್ಮ ಮಿಸ್ಟರ್ ವೈಕೆ ಕಾರ್ಬನ್ ಕ್ಲೀನಿಂಗ್ ದರೆಗೆ ಗಾಡಿ ಕೂಡ ಸ್ಮೂತ್ ಆತಂಗೆ ಗಾಡಿ ಅಂತೆ ಎಲ್ಲ ಪೋಯಿ ಒಂದು ವಿಡಿಯೋ ಮೂಲೆಂಡ್ ಮಲ್ಪುಗ ನೆಕ್ಸ್ಟ್ ವಿಡಿಯೋದಕ್ಕೆ ಅಂಡ್ ಬಾಯ್ ಟೇಕ್ ಕೇರ್ ಸಿ ಆ್ಯಂಡ್ ಸ್ಟೇ ಸೇಫ್.